ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಎಂಚ ಉಲ್ಲೆರ್ ಮಾತೆರ್ಲ. ಉಂದೊಂಜಿ ವ್ಲಾಗ್ ಎಂಕಲ್ನ ಕುಟುಂಬದ ದೈವಲ್ನ ಪ್ರತಿಷ್ಠೆದ ಪ್ರತಿಷ್ಠಾಪನೆದ ದಿನತ್ತ ಒಂಜಿ ವ್ಲಾಗ್. ಅವು ಒಂತೆ ದಿನನೇ ಆಂಡ್ ಮಲ್ತುದು. ಯಾನ್ ಅಪ್ಲೋಡ್ ಮಲ್ಪುನಗ ಒಂತೆ ಲೇಟ್ ಆವೊಂದುಂಡು. ಮಾತೆರ್ಲ ತೂದು ಸಪೋರ್ಟ್ ಮಲ್ಪುಲೆ ಅಂಚನೆ ಏರ್ ಪೂರ ಎನ್ನ ವ್ಲಾಗ್ ನ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಪರ ಪ್ಲೀಸ್ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ತ್ ತೂಲೆ ಕೇನೊಂದುಲ್ಲೆ. ಉಂದು ಎಂಕಲ್ನ ಕುಟುಂಬದ ದೈವಲೆನ ಪೊಸತ್ ಕಟ್ಟೆ ಪೂರ ಮಲ್ತುದು ಪ್ರತಿಷ್ಠಾಪನೆದ ದಿನ ದಾನಿದ ಒಂಜಿ ಕಾರ್ಯಕ್ರಮ ಇತ್ತುಂಡು ಉಂಡು ಇತ್ತುಂಡು ಅವೆತ ವ್ಲಾಗ್. ಉಂದು ರಡ್ಡ್ ದಿನ ಇತ್ತುಂಡು. ಒಂಜಿ ದಿನ ರಾತ್ರೆ ಪೂಜೆ ಹೋಮ ಪೂರ ಇತ್ತುಂಡು ಅವೆತ ಆನಿದ ಉಂದು ಮಾತ ಮಸ್ತ್ ಜನ ಎಂಕ್ಲ ಫ್ಯಾಮಿಲಿದ ಪೂರ ಜನಲ ಹೆಚ್ಚಿನಕುಲು ಬತ್ತಿತ್ತೆರ್. ತೂಲೆ ಅರ್ಚಕೆರ್ ಪೂಜೆ ಪೂರ ಮಲ್ತೊಂದುಲ್ಲೆರ್ ಹೋಮ ಪೂರ ಆವೊಂದುಂಡು ಪಂಡ ಸ್ಥಳ ಶುದ್ಧಿ ಬೊಕ್ಕ ಅಂಚ ಪೂರ ಪೂಜೆ ಮಲ್ಪೆರತೆ ಅವು ಮಾತ ಗಣಹೋಮ ಪೂರ ಇತ್ತುಂಡು ರಾತ್ರೆ ಎಲ್ಲೆ ಉಂಡು ಪೂರ ದೈವಲೆನ ಕಟ್ಟೆಲೆನ್ ಪೂರ ಶುದ್ಧ ಮಲ್ತುದು ಮರುದಿನ ಐತ ಪ್ರತಿಷ್ಠಾಪನೆ ಇತ್ತುಂಡು. ಕುಟುಂಬದ ದೈವಲ್ನ ಒಂಜಿ ತಂಬಿಲದ ಸೇವೆಗ್ ಪೋಪುನ ಪಂಡ ಮಸ್ತ್ ಖುಷಿ ಮಾತೆರೆಗ್ಲ. ಎಂಕ್ಲೆಗ್ಲ ಒಂಜಿ ಒಂಜಿ ಸುಮಾರು ವರ್ಷ ಆಂಡ್ ಎಂಕ್ಲೆ ಪಂಡ ಅವು ಕರೆಕ್ಟ್ ಆದ್ ಅಲ್ಪ ಅಂದ್ ಇತ್ತಿಜಿ ಬೇತೆ ಒಂಜಿ ಕಡೆಟ್ ಮಲ್ತೊಂದಿತ್ತಿನ ಇತ್ತೆ ಅಲ್ಪರ್ದ್ ಎಂಕುಲು ಒಂಜಿ ಬೇತೆನೆ ಜಾಗೆನ್ ಪೂರ ಎಂಕ್ಲ ಒಂಜಿ ಫ್ಯಾಮಿಲಿ ದಕುಲು ಕೊರ್ದು ಅಲ್ಪ ಉಂದು ಪ್ರತಿಷ್ಠಾಪನೆ ಮಲ್ಪುನಂಚಿನ ಅಂಚ ಮಾತ ಈ ವರ್ಷ ಅವೊಂಜಿ ಎಡ್ಡೆ ಒಂಜಿ ಪುಣ್ಯದ ಬೇಲೆ ಆಂಡ್ ಎಂಕ್ಲೆಗ್ ಮಸ್ತ್ ಖುಷಿ ಮಾತೆರೆಗ್ಲ. ಉಂದು ಪೂರ ಎಂಕ್ಲ ಫ್ಯಾಮಿಲಿ ಮಸ್ತ್ ಜನ ಇತ್ತೆರ್. ಉಂದು ಗಣಹೋಮ ದಾನಿದ ರಾತ್ರೆದ ಒಂಜಿ ಕಾರ್ಯಕ್ರಮಟ್ ಮಾತ ಸೇರ್ದಿನಕುಲು. ಮರು ದಿವಸ ಅಗೇಲ್ ಸೇವೆ ಇತ್ತುಂಡು ಕಾಂಡೆ ಪ್ರತಿಷ್ಠಾಪನೆ ಆಯಿ ಬೊಕ್ಕ ರಾತ್ರೆ ಅಗೇಲ್ ಸೇವೆ ಇತ್ತುಂಡು. ಸೊ ಮನದಾನಿ ಕಾಂಡೆ ಪ್ರತಿಷ್ಠಾಪನೆದ ದಿನ ಆನಿಲ ಪಗೆಲ್ಡ್ಲ ಇತ್ತೆರ್ ಬಿನ್ನೆರ್ ಪೂರ ಮಸ್ತ್ ಜನ ಇತ್ತೆರ್. ದೈವೊಲೆಗ್ ಬೋಡಿತ್ತಿನಂಚಿನ ಪೂತ ವ್ಯವಸ್ಥೆ ಅಣ್ಣೆ ಒರಿ ಮಲ್ತಿತ್ತೆರ್ ಎಂಕಲ್ನ ಅಣ್ಣೆ. ಉಂದು ಆನಿ ರಾತ್ರೆ ಪ್ರತಿಷ್ಠಾಪನೆದ ದಿನ ರಾತ್ರೆ ಅಗೆಲ್ ಸೇವೆದ ಅಪಗದ ಇಂಚ ದೈವಲ್ನ ಕಟ್ಟೆಲೆನ್ ಪೂರ ಪೂತ ಅಲಂಕಾರಡ್ ಪೂರ ಇಂಚ ಪೊರ್ಲು ಮಲ್ತುದು ಪಾಡ್ದಿತ್ತೆರ್ ಪೂ ಪೂರ ಪಾಡ್ದ್ ಇಂಚ ತೋಜೊಂದಿತ್ತುಂಡು ಮಸ್ತ್ ಪೊರ್ಲಾದಿತ್ತುಂಡು. ವರ್ಷಗೊರ ದೈವಲ್ನ ಕೊಡಿಯಡಿಕ್ ಪೋಪಿನ ತಂಬಿಲಗ್ ತಂಬಿಲ ಸೇವೆನ್ ಕೊರ್ಪಿನ ಅಂಚಿನ ಒಂಜಿ ಭಾಗ್ಯ ಮಾತೆರೆಗ್ಲ ಒಂಜಿ ಪ್ರತಿ ಒಂಜಿ ಕುಟುಂಬಡ್ಲ ಇತ್ತಿನವೇ. ಎಂಕ್ಲೆಗ್ ಒಂತೆ ಸಮಯಡ್ ಇತ್ತಿಜಿ ಪಂಡ ಅವೇ ಎಂಕ್ಲೆಗ್ ಅವು ಒಂಜಿ ಒಲ್ಪಂದ್ ಸರಿ ಕಟ್ಟಿಜ್ಜಂದೆ ಈ ವರ್ಷ ಆದ್ ಬೊಕ್ಕ ಎಂಕ್ಲೆಗ್ಲ ಅವು ಒಂಜಿ ಪುಣ್ಯ ತಿಕ್ಕುಂಡು ಪನೊಲಿ ಮಾತೆರೆಗ್ಲ. ರಾತ್ರೆ ಪೂರ ಜನ ಮಾತೆರ್ಲ ಸೇರ್ದಿತ್ತೆರ್. ಮಾತೆರ್ ಒಟ್ಟುಗ ಸೇರ್ನಗ ಅವರ ಮಾತ ವಿಷಯಲ ಪಾತೆರ್ನ ಒಂಜಿ ಅವೊಂಜಿ ಖುಷಿಯೇ ಬೇತೆ. ಮಾತೆರೆಗ್ಲ ಒರ ತೂನಗ ಒಂಜೊಂಜಿ ಅಕಲ್ನ ಒಂಜೊಂಜಿ ವಿಷಯಲೆನ್ ಒರ ಪಟ್ಟೊಂದು ಪಾತೆರ್ನ ಅಂಚಿನ ಒಂಜಿ ಕುಲೊಂದು ಮಾತೆರ್ಲ ಪಾತೆರ್ನ ಖುಷಿ ಆಪುಂಡು. ಉಂದೊಂಜಿ ಎನ್ನ ಎಲ್ಯ ವ್ಲಾಗ್. ಏರ್ ಪೂರ ಎನ್ನ ಈ ವ್ಲಾಗ್ ನ್ ತೂಯೆರೆ ನಿಕ್ಲೆಗ್ ಪೂರೆರೆಗ್ಲ ದೇವೆರ್ ಎಡ್ಡೆ ಮಲ್ಪಡ್. ಅಂದ್ ಕೇನೊಂದು ಇಂಚ ಎಲ್ಯ ವ್ಲಾಗ್ ನ್ ಎಂಡ್ ಮಲ್ತೊಂದುಲ್ಲೆ ಮಾತೆರೆಗ್ಲ ಎಡ್ಡೆ ಆವಡ್. ಲೋಕ ಸಮಸ್ತ ಸುಖಿನೋ ಭವಂತು.